ಹಾಯ್ ಗುಡ್ ಮಾರ್ನಿಂಗ್ ಮಾತ್ರೆಗ್ಲ ಎನ್ನ ಚಾನಲ್ ಫಸ್ಟ್ ಟೈಮ್ ತೂಂದುಲೆರ್ನಂಡ ಸಬ್ಸ್ಕ್ರೈಬ್ ಮಲ್ಜೆಡ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಬೊಕ್ಕ ಶೇರ್ ಮಲ್ಪಲೆ ಇನ್ನೇನು ಕಂಟಿನ್ಯೂ ಬ್ಲಾಗ್ ಶುರು ಮಲ್ತೊಂದುಲ್ಲೆ ಅಂಚ ಐದು ಊಟಡಾತಿನ ಬಸಳೆ ಎಲ್ಲ ಕಟ್ ಮಲ್ತದ್ದು ಕಂದೆ ಐತಾನೆ ಇತ್ತೆ ರಸ ಮಲ್ತೊಂದುಲ್ಲೆ ಅಂಚನೆ ಬೇತೆ ಪೂರ ವಿಡಿಯೋ ನಿಕಲ್ನೊಟ್ಟು ಶೇರ್ ಮಲ್ಪೊಯ್ಯಾನು ಏನಪ್ಪರ ಕೆಲಸ ಮಲ್ತೊಂದುಲ್ಲೆ ಬಂದು ವಿಡಿಯೋ ಕಂಟಿನ್ಯೂ ತೂಲೆ ಒಂದು ಇಲ್ಲದನೆ ಬಸಳೆ ಕುತ್ತುದು ಬನ್ನಾಗ ಎಂಕ್ ನೆನಪಿತ್ತಿಜಿ ಬಸಳೆ ಕುತ್ಪುನ ತೋಜೋಡು ಪಂದ್ ಕುತ್ತುದು ತಂದು ಬೈತೆ ಇತ್ತೆ ಮೂರೋಡು ಬಸಳೆ ಬದನೆ ಪಾಡ್ದು ಕೈಪು ರೆಡಿ ಆಂಡೆನ್ನ ಎಂಚಿರ್ತುಲೆ ಎನ್ನ ಬಿಲ್ಲಿ ರಾಣಿ ನಿಗಲಿಲ್ಲದ ಪುಚ್ಚ ಟೆಂಚನೆ ಮಲ್ಪುಂಡ ಎಂಕಲ ಮಾರಾಣಿ ಕುಲ್ದಿನ ಹೋಲ್ತುಲೆ ಏ ಲಕ್ಕದೆ ದಿಕ್ಕೆಲ್ಲ ಪುಚ್ಚ ಜೇದಿ ನಾನು ಗಾದೆ ಅಂತೆ ದಿಕ್ಕೆಲ್ಲ ಬತ್ತು ಜಪ್ಪರ ಬೈದನು ಲಕ್ಕ ಲಕ್ಕ ಏನು ಜಕ್ಕೆ ಬಿ ಲಕ್ಕ ಲಕ್ಕ ಏನದು ಬಿಣ್ಣಕ್ಕ ಒಂದು ಮೂಲು ಕುಡೊಂದು ಬೇತೆ ಗಾಡಿಬೋದು ಕುಂತು ಲಕ್ಕೆಯಾ ಲಕ್ಕ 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 ಏನಕ್ಕೆ ಲಕ್ಕ ಎಂಕು ಬೆಟ್ಟುಗೋ ಎಂಕು ಇಟ್ಟಕೋ ಇನ್ನು ಆ ಲೆವೆಲ್ ಕುಲ್ದೊಳ್ಡ ಮೂಲ್ ಮೂಲ್ ಕುಲ್ದಿ ಲಕ್ಕ್ಯಾ ಕರೆಂಟ್ ಶಾಕ್ ಅವು ಲಕ್ಕ ಲಕ್ಕಲ್ದ ಅವಳು ನೆರಿಯೇ ಬಂದು ಜತ್ತದ ಅವನ್ ಗಿರ್ತದ ಏನು ಕುಲ್ಲಿ ಒಂದು ಗುಲ್ಲಿನ ಅವನ್ ಗಿರ್ತೀನಿ ಲಕ್ಕೋನೆ ಜತ್ತು ಬಿಟ್ರೋಡ್ದ ಗಿಡ ನಡ್ತದ ಅವು ಗಿಡ ಸುಮಾರು ಮಲ್ಲೆ ಆತಂಡು ಬಿಟ್ರೋಟ್ ಎಂಚಾತನ ಗೊತ್ತುಜಿ ಮತ್ತೆ ಗರ್ಪುಗ ಬಂದು ಉಂಟ್ಲಿ ಓಹೋ ಸುಮಾರು ಮಲ್ಲೆ ಆತಂಡಿ ಅದೇ ಐಟು ತುಲಿ ಮಿತ್ತಿಡ್ದು ಗಿಡ ಅಟ್ಟು ಉಂಡತೆ ಅವನ್ ಕೂಡ ನಡ್ಲಿ ಬಿಟ್ರೋಡ್ ತೀರ್ತದ ಗೆತ್ತದ ಅಂಡಾಪು ಕಟ್ ಮಾಡ್ಬಿಡಿ ಅಬುಜಾ ದಿಸ್ ಇಸ್ ಸ್ಪ್ರಿಂಗ್ ಆನಿಯನ್ ಏನ್ ಬೊಕ್ಕ ಬ್ಲಾಗ್ ಕಂಟಿನ್ಯೂ ಮಲ್ತಿತ್ತೆ ಇತ್ತೆ ರಾತ್ರಿ ಒಂದು ಬತ್ತಂಡು ಗಂಟೆ ಎರಡು ಮುಟ್ಟ ಒಂದು ಬತ್ತಂಡು ಇತ್ತೆ ಬ್ಲಾಗ್ ಕೂಡ ಶುರು ಮಲ್ತೊಂದುಲ್ಲೆ ಏನಿತ್ತೆ ನಿಗಲ್ನೊಟ್ಟು ಒಂಜಿ ರೆಸಿಪಿ ಶೇರ್ ಮಲ್ಪೊಡು ಪಂದುಲ್ಲೆ ಕ್ಯಾಬೇಜ್ ಆಮ್ಲೆಟ್ ಎಂಚ ಮಲ್ಪೊನು ಪಂದಿ ಅನ್ನಿಗಲಿಕ್ಕಿತ್ತೆ ಪಂದ್ ಕೊರ್ಪೆ ಮಸ್ತ್ ಎಡ್ಡೆ ಆಪುಂಡು ಇಚ್ಚಿನ ವೆಜ್ ಏನೆಲ್ಲ ರೆಸಿಪಿ ಇತ್ತುಂಡ ಐತೊಟ್ಟು ಬಾಯಿ ಚಪ್ಪೆ ಚಪ್ಪೆ ಆನಾಗ ಒಂದೇನೂರ ಟ್ರೈ ಮಲ್ತುಲಿ ಮಸ್ತ್ ಎಡ್ಡೆ ರುಚಿ ಆಪುಂಡು ಎಂಚ ಮಲ್ಪೊನು ಪಂದಿಗಳಿಗೆ ತೋಜವೈತೆ ಐತೆ ಒಂಜಿ ಕ್ಯಾಬೇಜ್ಗೆ ತಂದೆ ಆ ಕ್ಯಾಬೇಜ್ ಫುಲ್ ಪಾಡುಜಿ ಕಟ್ ಮಲ್ತ್ಗೆತನು ಒಂಜಿ ಪೀಸ್ ಇತ್ತೆ నేను ಕಟ್ ಮಲ್ತುದು ತೀತೆ ಇನ್ನು ಗಿಂಜ ಮಲ್ತ್ ಕಟ್ ಮಲ್ತ್ಗೆತನೋಡು ಇತ್ತೆ ಒಂಜಿ ನೀರುಳ್ಳಿ ಕಟ್ ಮಲ್ತ್ ಪಾಡೊಂದುಲ್ಲೆನ ಬೊಕ ಕಾಯಿ ಮುಂಚಿ ಅಂತೆ ಸ್ಪೈಸಿ ಇಪ್ಪುಂಡು ಅಂಚಾದ್ ಕಾಯಿ ಮುಂಚಿಲ ಜಾಸ್ತಿ ಪಾಡೊಂದುಲ್ಲೆ ಅಂಚನೆ ಕೊತ್ತಂಬರಿ ಸೊಪ್ಪುಲ ಅಂತೆ ಜಾಸ್ತಿನೇ ಪಾಡೊಂದುಲ್ಲೆ ಟೇಸ್ಟ್ ಎಡ್ಡೆ ಬರ್ಪುಂಡು ಇತ್ತೆ ಮಂಜುಲ್ದ ಪೊಡಿ ಒಂಜಿ ಅರ್ಧ ಸ್ಪೂನ್ ದಾತ್ ಮಂಜುಲ್ದ ಪೊಡಿ ಪಾಡೊಂದುಲ್ಲೆ ಸಿಂಪಲ್ ರೆಸಿಪಿ ಆಂಡಲ ಮಸ್ತ್ ಟೇಸ್ಟ್ ಆಪುಂಡು ಒಂಜಿ ಚಮಚದಾತ್ ಕಡ್ಲೆ ಹಿಟ್ಟು ಬೊಕ ರುಚಿಗೆ ಬೋಡಾಯಿನದು ಉಪ್ಪು ಒಂದು ಈತೆನ್ ಪೂರ ಪಾಡ್ದು ಸರಿ ಮಿಕ್ಸ್ ಮಲ್ತನೊಡು ವರ ಒಂಜಿ ಸ್ಪೂನ್ಗೆ ತೊಂದೆ ಸರಿ ಮಿಕ್ಸ್ ಮಲ್ತನೊಂದೆನೆ ಮಿಕ್ಸ್ ಮಲ್ತಿದ್ದೆ ನೆಕ್ ಒಂಜಿ ಸ್ಪೂನ್ ದಾತ್ ಅದ್ರಕ್ ಲಸುನ್ದ ಪೇಸ್ಟ್ ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಲ ಪಾಡ್ದು ಮಿಕ್ಸ್ ಮಲ್ಪೇನೆ ಇತ್ತೆ ನೆಕ್ ತಿತ್ತಿ ಪಾಡೊಂದುಲ್ಲೆನ್
ರಡ್ಡ್ ತೆತ್ತಿ ಪಾಡುವೆ ಎಣ್ಣೆಕ್ ಮಿಕ್ಸ್ ಮಲ್ತ್ ಅದೊಂಜಿ 2 ನಿಮಿಷ ದೀಯರ್ಡ ಎಡ್ಡೆ ಉಪ್ಪು ಪೂರ ಒಯ್ತುಂಡು ಎಡ್ಡೆ ಟೇಸ್ಟ್ ಬರ್ಪುಂಡು ತೆತ್ತಿ ಪಾಡ್ದದ್ ಸರಿ ಮಿಕ್ಸ್ ಮಲ್ಪೊಡುಂದೆನ್ ಮಸ್ತ್ ಈಜಿ ರೆಸಿಪಿ ಆಂಡ ಮಸ್ತ್ ಎಡ್ಡೆ ಟೇಸ್ಟ್ ಆಪುಂಡು ಮಿಕ್ಸ್ ಮಂತ್ ತಿಕ್ಕೆತ್ತುಂಡೆನ್ ತಿಂಚೆಡ್ ಒಂಜಿ ತವಲ ದೀತೆನ್ ಒಂತೆ ಎಣ್ಣೆ ಪಾಡ್ದೀತೆ ಸರಿ ಬೆಚ್ಚ ಆವೊಡು ತವ ಇತ್ತೆ ಎಣ್ಣೆಕ್ ಉಂದೆನ್ ಪಾಡೊಂದುಲ್ಲೆ ಎನ್ನ ರಡ್ಡ್ ಸರ್ತಿ ಪಾಡ್ದಿಗೆತ್ತುಂಡು ಅಂಚ ಒಂತೆ ಪಾಡೊಂದುಲ್ಲೆ ಉಂದು ಸ್ಲೋ ಫ್ಲೇಮ್ಡ್ ದೀವೊಡು ದಾಯೆ ಪಂಡ ಸರಿಯಾದ್ ಉಂದು ಕಾಯೊಡು ಕ್ಯಾಬೇಜ್ ಬೊಕ ನೀರುಳ್ಳಿ ಕಾಯೆರೆ ಚಿರ್ಪೊಡು ತಾಗುಂಡು ಅಂಚ ಸ್ಲೋ ಫ್ಲೇಮ್ಡ್ ದೀದ್ ಫ್ರೈ ಮಲ್ಪೊಡುಂದೆನ್ ಒಂಜಿ ಸೈಡ್ ಎಡ್ಡೆಡ್ ಕಾಯ್ದುಂಡು ಎಣ್ಣೆನ್ಲ ಸರಿ ಸ್ಪ್ರೆಡ್ ಮಲ್ಪೊಡು ಕೊಡಿ ಕಡೆ ಫಾಸ್ಟ್ ಇಂಡ ಬೇಗನೆ ಕರೆಂಟ್ ಪೋಪುಂಡು ಕಾಯ್ ದಿಪ್ಪುಜಿ ಉಂದು ಕಾಯ್ ಕಾಯ್ದುಂಡು ಒಂಜೆನ್ ಪ್ಲೇಟ್ಗ್ ಇಪ್ಪುವೆನ್ ಅಂಚನೆ ಒರಿ ದಿನ ಕುಡೊಂದು ಎನ್ನ ಪಾಡ್ದಿಗೆತೊನ್ವೆ ಒಂದು ವಿಡಿಯೋ ನಿಕಲೆಗ್ ಇಷ್ಟ ಆದಿಪ್ಪುಂದೆನ್ನುವೆ ಒಂದು ವಿಡಿಯೋ ಇಷ್ಟ ಆದಿತ್ತಂಡ ಒಂಜಿ ಲೈಕ್ ಮಲ್ಪರೆ ಕಮೆಂಟ್ ಮಲ್ಪರೆ ಬೊಕ ಶೇರ್ಲ ಮಲ್ಪಲೆ ಏರ್ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲೆರ ಅಕ್ಲು ಸಬ್ಸ್ಕ್ರೈಬ್ಲ ಮಲ್ಪಲೆ ಓಕೆ ಬಾಯ್.